ನಾಗಕೇದಗಿದ ಕಮ್ಮೆನ ಪ್ರಕೃತಿದ ಅಂಶನೇ ದೈವದೇವರನ ರೂಪಡು ಆರಾಧನೆ ಮಲ್ಪುನ ಮಲ್ಲ ಪರಂಪರೆ ನಮ್ಮ ನಾಗಾರಾಧನೆ ಐಟು ಮುಖ್ಯವಾದ ಉಂಡು. ತುಳುವೆರು ಅಷ್ಟಮಿ ತಪ್ಪೈರಾಂಡಲ ಪಂಚಮಿ ತಪ್ಪ ಉಜಿರು ಪಂಚಮಿ ಬತ್ತುಂಡ ತುಳುನಾಡೋರ್ಮೆ ಕೇದಗೆದನ ಘಮ. ಈ ಕೇದಗೆ ಪೂ ನಾಗದೇವರಿನ ಇಷ್ಟದ ಪೂ ಅದು ಉಂಡು. ಕೇದಗೆ ಪೂ ಕಂಡ ತೋಡ ಬರಿಟ್ಟು ತುದೆ ಬರಿಟ್ಟು ಬೆಳೆಪುನ ಒಂಜಿ ಜಾತಿದ ದೆಯಿ. ಮಣ್ಣದ ಪಸೆ ಇಪ್ಪುನ ಜಾಗೆಡು ವಿಸ್ತೀರ್ಣವಾದ ಬೆಳೆಯುನ ಕೇದಗೆ ಅರೆಗಾಲುಡು ಪಜ್ಜಿಯದೆ ಇಪ್ಪುನ ದೆಯಿ. ಪಶ್ಚಿಮ ಆಫ್ರಿಕಾದ ಪತ್ತದು ಪೂರ್ವ ಪೆಸಿಫಿಕ್ ದ್ವೀಪ ಮುಟ್ಟ ಉಂದಿತ ವಿಸ್ತಾರ ಉಂಡು. ಭಾರತಡು ಒಟ್ಟು 35 ಪ್ರಭೇದಲು ಉಂಡು. ನಮ್ಮ ತುಳುನಾಡು ಮುಂಡಗೆ ಬೊಕ್ಕ ಕೇದಗೆ ಪಂಡದು 2 ಪ್ರಭೇದಲೆಡು ಗುರುತಿಸಾವೆರು. ಕೇದಗಿದ ಇರೆಟ್ಟು ಮುಳ್ಳು ಇಪ್ಪುಜಿ. ಕೇದಗಿದ ಮುದೆಲ್ ಕೆಲವು ಕಡಿಟ್ಟು ಎಲ್ಲಿಯ ಮರತ ಲೆಕ್ಕ ಬುಳಿಯುಂಡು. ಉಂದೆತ್ತ ಇರೆ ಎಲ್ಲಿಯ ಅಂಡ ಮುಂಡಗಿದ ಇರೆ ಉದ್ದವಾದ ಬುಳಿಯುಂಡು. ಮುಂಡಗಿದ ಇರೆಟ್ಟು ಮಲ್ಪುನ ಮೂಡೆ ತುಳುನಾಡುಡೆ ಪುಗರ್ತೆ ಪಡೆತಿನವು. ಕೇದಗೆ ಪಂಡ ನಾಗನ ಇಷ್ಟದ ಪೂ ಅಂಚಾದು ಕೇದಗಿದ ಮುದೆಲುಡು ಏಪಲ ಎಡ್ಡೆ ಉಚ್ಚು ಇಪ್ಪುಂಡು ಪನ್ಪಿನ ನಂಬೋಲಿಗೆ ಉಂಡು. ತುಳುನಾಡು ಇತ್ತಲ ನಾಗತನು ನಾಗತಂಬಿಲಗು ಕೇದಗಿದ ಪೂ ಬೋಡೇ ಬೋಡು. ಹಿರಿಯ ಕುಲು ಮಲ್ತಿನ ಕಟ್ಟನು ಇನಿಕ್ಕುಲ ತುಳುವೆರು ಮುಂದುವರಿಸಾವೊಂದು ಉಲ್ಲೇರು.